ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಮಲ್ಲಿಕಾ ಚಿಕನ್ ಗ್ರೇವಿ ಸ್ಪೆಷಲ್ದ ಒಂಜಿ ರೆಸಿಪಿ ತೋಜಾವೆ ಆಗ ಏನೇನಾಗೆ ತೊಂದೆನ್ ಪನ್ಪೆ ಫಸ್ಟ್ಗಾದ ಯಾನ್ ನೆಕ್ ಶುಂಠಿ ಬೊಕ ಬೆಳ್ಳುಳ್ಳಿದ ಪೇಸ್ಟ್ಗೆ ತೊಂದೆ ಬೇರ್ ಸೊಪ್ಪು ಬಡಿಸೊಪ್ಪು ಚೆಕ್ಕೆ ಲವಂಗ ಏಲಕ್ಕಿ ಸ್ಟಾರ್ ಬೊಕ ತೇಜ್ಪತ್ತ ಕಸೂರಿ ಮೆತ್ತಿ ಬೊಕ ಉಪ್ಪುಗೆ ತೊಂದೆ ರುಚಿಗೆ ಬೋಡಾಯಿನದು ಬೊಕ ಒಂಜಿ ಕಪ್ ತತ್ತು ದೈಗೆ ತೊಂದೆ ಟೊಮೆಟೊ ಪ್ಯೂರಿಗೆ ತೊಂದೆ ಮಂಜೋಲು ಬೊಕ ಕಾಜು ಬೊಕ ಬಾದಾಮ್ ಪೇಸ್ಟ್ ಉಂದ್ಯಾನ್ ನೀರುಳ್ಳಿನ ಸರಿ ಒಂಜಿ ಪಜ್ಜಿ ವಾಸನೆ ಪುಪ್ಪಿನತ್ತು ಫ್ರೈ ಮಲ್ತದು ಒಂದೇನು ಪೇಸ್ಟ್ ಮಲ್ತಿಗೆ ತೊಂದೆ ಬೊಕ ಮುಂಚಿದ ಪೊಡಿ ಜೀರಾ ಪೊಡಿ ಧನಿಯಾ ಪೊಡಿ ಗರಂ ಮಸಾಲ ಬೊಕ ಒಂಜಿ ಅರ್ಧ ಕಿಲೋದಾತು ಕೋರಿಗೆ ತೊಂದೆ ಇತ್ತೇನ ಕೋರಿಗೆ ಮಂಜೋಲ್ದ ಪೊಡಿ ಬೊಕ್ಕ ಜೀರಿಗೆದ ಪುಡಿ ಕೊತ್ತಂಬರಿದ ಪುಡಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮುಂಚಿದ ಪುಡಿ ಎಡ್ ಬೊಕ್ಕ ಎಣ್ಣೆಕ್ ಇತ್ತೆ ದೈ ಪಾಡೊಂದುಲ್ಲೆ ಒಂದು ದೈ ಪುಳಿ ಪರೆ ಬಲ್ಲಿ ಪುಳಿ ಇತ್ತಂಡ ನಮ್ಮ ಟೊಮೆಟೊ ಪ್ಯೂರಿ ಇಲ್ಲ ಪಾಡುವ ಕೊರಿದ ಕೈಪೊಂತೆ ಪುಳಿ ಹಾಪುಂಡು ಇಕ್ ದೈ ನಾರ್ಮಲ್ಗೆ ತೊನ್ನೆ ಪುಳಿತ ದೈಗೆ ತೊನೊಡ್ಚಿ ಬೊಕೆನು ರುಚಿಗೆ ಬೋಡೈನತ್ತು ಉಪ್ಪು ಪಾಡೊಂದುಲ್ಲೆ ನಾನು ಪೂರ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ಒಂದು ಮಿಕ್ಸ್ ಮಲ್ತದ್ದು ನಮ್ಮ ಒಂಜಿ ವೇಳೆ ರಾತ್ರಿಗೆ ಮಿಕ್ಸ್ ಮಲ್ತದ್ಲ ಕಾಂಡೆಲ್ಲ ಮಲ್ಪೊಲಿ ಇಚ್ಚಿನ ಒಂಜಿ 2 ಗಂಟೆ ಮಿಕ್ಸ್ ಮಲ್ತೀವೊಲಿ ಅದಾಗ ಮಿಕ್ಸ್ ಮಲ್ತದ್ಲ ಒಂದು ಕೈಪು ಮಲ್ಪೊಲಿ ಲಾಯ್ಕ್ ಅದೀತ ಮಿಕ್ಸ್ ಆಂಡ್ ಎನ್ನ ಪೂರ ವೀಡಿಯೋನ ನಿಗುಲು ತೂವೊಂದಿಪ್ಪುಲೆ ಲೈಕ್ ಮಲ್ಪುಲೆ ಎನ್ನ ವೀಡಿಯೋಗು ಒಂದು ಲಾಯ್ಕ್ ಅದು ಮಿಕ್ಸ್ ಮಲ್ತೆ ಅಂದಿ ಐತೆ ಇತ್ತೇನು ಒಂಜಿ ಟೋಪ್ ದಿಯ ಗ್ಯಾಸ್ ಮಿತ್ ಗ್ಯಾಸ್ ಪೊತ್ತದು ಟೋಪ್ ದೀತೆ ಇತ್ತೆ ಆ ಟೋಪುಗೇನು ಬಟರ್ ಪಾಡುವೆ ಬಟರ್ ಲಾಯ್ಕ್ ಅದೊಂದು ಮೆಲ್ಟ್ ಅವಡು ಐಕಿತ್ತೇನು ಒಂಚಿ 3-4 ಚಮಚದಾತು ಎಣ್ಣೆ ಪಾಡುವೆ ಓವು ಎಣ್ಣೆಲ್ಲ ಪಾಡೋಲಿ ತಾರೆದ ಎಣ್ಣೆಲ್ಲ ಪಾಡೋಲಿ ಇಚ್ಚಿನ ಕುಕ್ಕಿಂಗ್ ಆಯಿಲ್ ಅವಲ ಗೆತ್ತೊನೊಲಿ ನೆಕ್ ಬಟರ್ ಸರಿ ಅದು ಬೆಚ್ಚ ಒಂದು ಸಮ ಅದು ಕರಗೊಡು ಮತ್ತು ಬಟರ್ ಬೆಚ್ಚ ಒಂದುಂಡು ಬೊಕ ಎನ್ನ ಪೂರ ವೀಡಿಯೋಸ್ಗ್ಲ ಲೈಕ್ ಮಲ್ತಿನ ಅಂಚನೆ ಶೇರ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಎನ್ನೆಲ್ಲ ಮಿಸ್ಟೇಕ್ಸ್ ಇತ್ತಂಡ ಇಂಕ ಗೊತ್ತಾಪುಂಡು ನಿಗುಲು ಕಮೆಂಟ್ ಪಂಡಾಡ ಅದಕ್ಕೋಸ್ಕರ ಮಾತಿರ್ಲ ಎನ್ನ ವೀಡಿಯೋಸ್ ತೂಲೆ ಇತ್ತೆ ಒಂದು ಮೆಲ್ಟ ಒಂದು ಬತ್ತುಂಡು ಇತ್ತೇನು ಎನ್ನಕ್ಕೆ ಪೂರ ಗರಂ ಮಸಾಲ ಪಾಡುವೆ ಯಾನು ಏನೇನ ಗರಂ ಮಸಾಲಾಗೆ ತೊಂದೆ ಇಡೀ ಗರಂ ಮಸಾಲ ಪೂರ ಗೆತ್ತೊಂದು ನೇನು ಅನ್ನಕ್ಕೆ ಇತ್ತೆ ಪಾಡುವೆ ಒಂದು ಸರಿ ಅದು ಮೆಲ್ಟ್ ಅವಡು ಮಸ್ಟಿಗೆ ಇತ್ತೇನೊಂದು ಇಜಿಂದ ಇರೆ ಪಾಡುವೆ ಬೊಕ್ಕ ಪೂರ ಗರಂ ಮಸಾಲ ಪಾಡುವೈತೆ ಇತ್ತೆನ್ನಕ್ಕೆ ಬೇರ್ ಸೊಪ್ಪುಲ ಪಾಡುವೆ ಏರ್ ಸಬ್ಸ್ಕ್ರೈಬ್ ಮಲ್ತಿಸಿರತ್ತೆ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಬೆಲ್ ಬಟನ್ ಒತ್ತದು ಆಲ್ ಕ್ಲಿಕ್ ಮಲ್ಪಲೆ ನಿಕಲೆ ಪೂರ ನೋಟಿಫಿಕೇಶನ್ ತಿಕ್ಕೊಂಡು ಏನು ವೀಡಿಯೋ ಪಾಡ್ನೆಲ್ಲ ಇದು ಒಂದು ಪೂರ ಮಸಾಲ ಫ್ರೈ ಆಯ್ನಿ ಏನಿತ್ತೆ ಮಿಕ್ಸ್ ಮಲ್ತಿತ್ತಿನ ಕೋರಿ ಪಾಡುವೆ ನೆಕ್ ಒಂದೇ ನಾನು ಒಂಚೆ ಅರ್ಧ ಗಂಟೆ ದೀತೆ ಸರಿ ಅದು ಮಿಕ್ಸ್ ಮಲ್ಪುಗೈತೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಕೈಪು ಇಂಚ ಮಲ್ತಿನ ಮತ್ತು ಸ್ವೀಟ್ ಟೇಸ್ಟ್ ಇಪ್ಪುಂಡು
ಒಂದು ಪೂರಿ ತಿಂದರೆ ಚಪಾತಿಗೆ ಗೀ ರೈಸ್ ಮಸ್ತ್ ಲಾಯ್ಕ್ ಆಪುಂಡು ಇಂಚ ಗ್ರೇವಿ ಮಲ್ತಿನ ಒರ ಟ್ರೈ ಮಲ್ತುಲೆ ಮಾತಿರ್ಲ ಬೊಕ ಹಿಂಗೆ ಕಮೆಂಟ್ ಮಲ್ಪಲೆ ಎಂಚ ಆತು ನಿಗುಲ್ ಮಲ್ತಿನ ಗ್ರೇವಿ ಬಂದು ಇತ್ತೆ ನಮಗೆ ನೆಕ್ ಬಾಯ್ದಿಕ ಬಾಯ್ದಿದ್ದೆ ಅನಿತ್ತೆ ಒಂಚ 5 ನಿಮಿಷ ಬೇಯ್ಪಾಯ ಒಂದಿನ ಅದೊಡ್ಡು ಬೇಯ್ದಣ್ಣೊಂದು ಮತ್ತೆ ಮೂಪಗ ಒಂದೇನು ಇತ್ತೇನು ಟೊಮೆಟೊ ಪ್ಯೂರಿ ಪಾಡುವೆ ಒಂದು ಟೊಮೆಟೊ ಪ್ಯೂರಿ ಪಾಡ್ದು 1 ನಿಮಿಷ ಒಂಚೂರು ಒಂದು ನೆತ್ತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಒಂಚೂರು ದಿಂಡ ಯಾವು ಮಿಕ್ಸ್ ಮಲ್ಪಗಲ್ಲ ಆಯ್ಕಡೆ ಲೈಕ್ ಮಿಕ್ಸ್ ಮಲ್ತೀನಿ ಒಂದಕ್ಕೆ ಒಂಚೂರು ಬಾಯ್ದು ಇದು ಒಂತೆ ಪುರ್ತು ಬೇಯಿ ಪಂಡ ಸೈ ಒಂಚು 2 ನಿಮಿಷ ಬೇಯ್ತನೊಂದು ಇತ್ತೊಂದು ಚೂರು ಬಟ್ಟರ್ ಬಕ ಎಣ್ಣೆ ಮಿತ್ತು ಬಿಡ್ದುನೊಂದು ಬೇಯೊಂದು ಬತ್ತಂಡು ಇತ್ತೆ ಒಂದು ಯಾನು ಬೀಜ ಬದಾಮ್ ಬೊಕ್ಕ ಎಡ್ಮೆ ಪಾಡ್ದು ಪೇಸ್ಟ್ ಮಲ್ದಿನಿ ನಾನು ಕಡೆ ಎಡ್ಮೆ ಪಾಡ್ದಂತ ಪಂತ ಜಿನಿಗಲೆಗೆ ಒಂದು ಒಂಜಿ ಐನಾಜಿ ಬೀಜ ಬೊಕ್ಕ ಒಂಜಿ 10 ಬದಾಮ್ ಪಾಡ್ದೆ ಬೊಕ್ಕ ಒಂಜಿ ಮೂಜಿ ಚಮಚದ ಎಡ್ಮೆ ಪಾಡ್ದೆ ಲಾಯ್ಕ್ ಮಲ್ತದ್ದು ನನ್ನ ಇತ್ತದು ಪೇಸ್ಟ್ ಮಲ್ದಿನೊಂದು ಇತ್ತೆ ಒಂದು ನೀರುಳ್ಳಿದ ಪೇಸ್ಟ್ ಪಾಡುವೆನು ಒಂಜಿ ಮೀಡಿಯಮ್ ಸೈಜ್ದ ಮೂಜಿ ನೀರುಳ್ಳಿಗೆ ತೊಂದೆಯನು ಲಾಯ್ಕ್ ಒಂದು ಪಜ್ಜಿ ವಾಸನೆ ಪೂಪಿನ ಆತು ಫ್ರೈ ಮಲ್ತದ್ದು ಬೊಕ್ಕ ಪೇಸ್ಟ್ ಮಲ್ತಿಗೆ ತೊನ್ನಿ ಒಂದಿನ ಇತ್ತೇನೆತ್ತ ಕಲ್ಲರ್ ತುಲೆ ಎತ್ತು ಶೋಕ್ ಬೈದಂಡು ಒಂಥರ ಕ್ರೀಮಿ ತೋಜುಂಡು ಟೇಸ್ಟ್ ಲಾತೆ ಲಾಯ್ಕುಂಡು ಟ್ರೈ ಮಲ್ಪಲೆ ಮಾತಿರ್ಲ ಇತ್ತೇನೆ ಒಂದು ಮಸ್ತ್ ದಪ್ಪ ಆತನು ಒಂದು ದಪ್ಪನೇ ಉಪ್ಪುಂಡು ಗ್ರೇವಿ ಅಂಡ ಮಸ್ತ್ ದಪ್ಪ ಉಂಡು ಐಕ್ ಒಂಚೂರು ನೀರು ಪಾಡ್ನಿ ಇತ್ತು ಬೇಯಿತ್ತುಂಡು ಸರಿ ಕೊದ್ಯೊಂದುಂಡು ಇತ್ತೊಂದು ಕೊದ್ದಿನ ಅನ್ನಕ್ಕೆ ಕಸೂರಿ ಮೇಥಿ ಪಾಡುವೆ ಅನ್ನಕ್ಕೆ ಕೊತ್ತಂಬರಿ ತೊಪ್ಪು ಪಾಡ್ದಿಚ್ಚಿ ಕಸೂರಿ ಮೇಥಿ ಪಾಡುವಂದಿಲ್ಲ ಇದು ರೆಡಿ ಆಂಡೆ ಎನ್ನ ಒಂದು ಕೈಪು ರೆಡಿ ಹಾಕಿನ ಇತ್ತೆ ನನ್ನ ಎಣ್ಣೆ ಒಂದಕ್ಕೆ ಗ್ಯಾಸ್ ಬಂದ್ ಮಲ್ತದ್ದು ಸರ್ವ್ ಮಲ್ಪೆ ಸರ್ವಿಂಗ್ ಬೌಲ್ ಪಾಡೊಂದುಲ್ಲೆ ಏತ್ ಶೋಕ್ ಆತುಂಟುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಇತ್ತೆ ಎನ್ನ ಒಂದು ರೆಡಿ ಆತುಂಡು ಓಕೆ ಬಾಯ್.